ಯಾನಿನಿ ಚಡ್ಡಿ ಬಂದಲ್ಲ ಅಂಗಿ ಬಂದಲ್ಲ ಫ್ಯಾಕ್ಟ್ರಿಗೆ ಬೈದೆ ನನ್ನೊಂಜಿ ಕನ್ನಡ ಜೂನಿಯರ್ ಬೊಕ್ಕಂಜಿ ಮುಲ್ಪಂಜಿ ಜೂನಿಯರ್ कच्चा बादाम हल्का सुधा Hi guys, welcome to the channel. This is ಯಾನಿನಿ ಚಡ್ಡಿ ಬಂದಲ್ಲ ಅಂಗಿ ಬಂದಲ್ಲ ಫ್ಯಾಕ್ಟ್ರಿಗೆ ಬೈದೆ ಬಲಿತ್ತು ನಮ್ಮ ಜೂನಿಯರ್ ಜೂನಿಯರ್ ನನ್ನೊಂಜಿ ಕನ್ನಡ ಜೂನಿಯರ್ ಬೊಕ್ಕಂಜಿ ಮುಲ್ಪಂಜಿ ಜೂನಿಯರ್ ಬಲೆ ಬಲೆ ಮಸ್ತ್ ಜೂನಿಯರ್ಸ್ ಉಳ್ಳೇದು ಬನ್ನುಳ್ಳೆ ಪೂರ ಫಲ್ಲಂದು ಫಲ್ಲಂದೆ ಉಳ್ಳೇದು ಒಂಜಿಲ ಅಂಗಿ ಬಣ್ಣ ಹಾಕಿ ಪೂರೆಲ್ಲ ಇಯರ್ಫೋನ್ ಒಂಜಿ ಸೀಟ್ ಇಜ್ಜಿ ಒಂಜಿ ಸೀಟ್ ಇಜ್ಜಿ ಒಂಜಿ ಸೀಟ್ ಒಂದು ತುಲೆ ಪೂರ ಎಲ್ಲ ಫಲ್ಲೊಂದೇದು ತುಲೆ ಪೂರ ಫಲ್ಲೊಂದೇದು ಏನು ಕೊಂಜಿಲ ತೋಚಿ ಫಲ್ಲುನ ಮತ್ತು ಚುಚ್ಚುನು ಕೆಲವೇ ದೊಡ್ಡ ಬರಂಗಿದ್ದೇವೆ ಅಕ್ಕಡೆ ಕೊಯ್ಯ ಇರ್ತದೆ ಇದು ಕೆಲವೇ ಇದೆ ಕೆಲವು ಅಲ್ಪೊಳ್ಳೇದು ಕೆಲವೇ ಮುನ್ಪೊಳ್ಳೇದು ಒಲ್ಲೊಂದು ಕೆಲವೇ ಆಂಟಿ ಹಾಕೋದು ಕೆಲವೇ ತೂಂದುಳ್ಳೇದು ಕೆಲವೇ ಬಗ್ಗೊಂದುಳ್ಳೇದು ಊರಲ್ಲಿ ತೂವದು ಕೆಲವೇ ತೂಂದುಳ್ಳೇದು ಕೆಲವೇ ದಾರುನಂತೊಂದು ಕೆಲವೇ ಕಚ್ಚು ಮಂತೊಂದು ಕೆಲವೇ ಕೆಲವೇ ಮಂತೊಂದು ಅದು ಒಂದೊಳ್ಳೆ ಲೈನ್ ಕೊಂಜಿ ಫ್ಯಾಕ್ಟ್ರಿಗೆ ಬೈದ ಮತ್ತೆ ಗೊತ್ತಿಜ್ಜಿ ಎಂಚ ಬೈದನ್ ತೂಕ ಬಲೆ ಹಾಲಕ್ಕೆ ಬೈ ತುಲೆ ಪೂರೆಲ್ಲೇ ತಲೆ ಪೋಯ ಜೂನಿಯರ್ ನಮ್ಮ ಬರ ಜೂನಿಯರಲ್ಲಿ ಇವೆಲ್ಲ ಬ್ಲಾಗ್ ಮಾಡ್ಬನ್ನಿಯಪ್ಪ ಬೈದ ಗಾರ್ಮೆಂಟ್ ಟೈಮ್ ನೈಟ್ 9:20 ಒಂದು ತೂವರಿ ಡ್ರೆಸ್ ಮೆಟೀರಿಯಲ್ ಮತ್ತು ರೆಡಿ ಒಂದೊಂದು ಮತ್ತು ಶರ್ಟ್ಸ್ ಮಾತ ತೂಕ ಎಂಚ ಪ್ರೊಸೆಸ್ ಆಪುಂಡು ಏರ್ ಮಾತ ಒಳ್ಳೆ ತೂಕ ಫ್ಯಾಕ್ಟ್ರಿ ಅರೌಂಡ್ 40 ಮಿಷಿನ್ಸ್ ಉಂಟು ಮತ್ತು ಇಂಪೋರ್ಟೆಡ್ ಮಿಷಿನ್ಸ್ ಪ್ರೀತು ಲೆಕ್ಕೇನಿಗೆ ಓ ಮಾತ ಪ್ರಾಡಕ್ಟ್ ಹಾಕೊಂಡು ಮೊಲ್ತ ಓ ಮಾತ ಪ್ರಾಡಕ್ಟ್ ಹಾಕೊಂಡು ಪ್ರೀತು ಶರ್ಟ್ ಪ್ಯಾಂಟ್ ಚಡ್ಡಿ ಮಾತ ಪಿದೆ ಬ್ರ್ಯಾಂಡ್ ಆತ ವರ್ಕೌಟ್ ಅಪ್ನ ಪೂರ ಸೊ ಮುಲು ಬೆನೊಂದುಲ್ಲೆ ನಲ್ಲ ನೈಟ್ ಆಂಡಲ್ಲ ಕೆಲವರು ಬ್ಲೂಟೂತ್ ಉಳ್ಳೇರು ಕೆಲವರು ಹೆಡ್ಫೋನ್ ಉಳ್ಳೇರು ಪೊಲ್ದು ಕನ್ನಡಕ ಮಾಡ್ತಾ ಇರುತ್ತೆ ಯಾಕಂದ್ರೆ ಬೇಲೆ ಏತು ಫಾಸ್ಟ್ ಉಂಟು ಓಲಿ ಇದು ಸತ್ಯ ಒಂದೊಂದು ಓ ಬ್ರ್ಯಾಂಡ್ ಅದ ಒಂದು ರೆಡಿ ಆಗ್ಬೇಕಾಯ್ತು ಬ್ರ್ಯಾಂಡಿಂಗ್ ಹಾಕ್ಬಿಡು ಮತ್ತು ಫ್ಯಾಮಿಲಿ ಪಾತ್ರ ಮೇಲೆ ಮಿಷಿನ್ ಮಾತಾ ಹೊಲ್ತಾ ಮಿಷಿನ್ ಪೂರ ಆರ್ಡರ್ ಮತ್ತೆ ಮುಲ್ಪನೆ ಪಿಂಡಿ ಇಂಡಸ್ಟ್ರಿಯಲ್ ಏರಿಯಾ ಮಾತಾ ಮುಲ್ಪಾನೆ ಸರ್ವಿಸ್ ಮಾತಾ ಮುಲ್ಪಾನೆ ಮೂಲೆ ಮೆಕ್ಯಾನಿಕ್ ಕಿಡಿಗೆ ಒಟ್ಟಿಗೆ ಹೆಚ್ಚು ಜನ ಒಳ್ಳೆಯದು 30 ಜನ ಅಲ್ಲೇ ಪಿಚ್ಚನ ಕಣ್ಣು ಕೆಂಪಾದಿನ ತಗೋಲಿ ಅವು ಮುಲ್ತ ಡಸ್ಟ್ ಹಂಚುಂಡು ಬ್ಯಾಂಗ್ಳೂರ್ದ
ಎಂಗ್ಲು ಬ್ಯಾಂಗ್ಳೂರ್ಗೆ ಎಂಚ ಮುಲ್ತ ಫ್ಯಾಕ್ಟ್ರಿ ಬರ ಏತ್ ಟೈಮ್ ಇರ್ತಂದ ಬಂಡ ಅರೌಂಡ್ 8 ಕಿಲೋಮೀಟರ್ ಅಲ್ಪರ್ದಿಡೆಗೆ 4 ಕಿಲೋಮೀಟರ್ ಉಂಟು ಎಂಕಲ್ ಬೈತೀನಿ 14 ಕಿಲೋಮೀಟರ್ ಆಗ್ತದೆ 4 ಕಿಲೋಮೀಟರ್ ಇರ್ತಾನೆ ಬಟ್ ಟ್ರಾಫಿಕ್ ಅವಾಯ್ಡ್ ಮಲ್ಪರೆ 14 ಕಿಲೋಮೀಟರ್ ರೈಡ್ ಮಾಡ್ಕೊಂಡು ಬೈದ ಸೊ ಉರ್ಲೇರು ಮೇರಾಡೊಂಜಿ ಪಾತೆರ್ಗ ಏನಂತ ಹಿಂದಿಡ್ಲ ಪಾತೆರ ಹಿಂದಿ ಬರ್ಪುಜಿ ಸೊ ತುಕ ಮುಲ್ತ ಸ್ಟಾಫ್ ಆಗ್ಲಡ ಪಾತೆರ್ಗ ಎಕಡೆ ತೋರಿಸ್ಬೋದು ಅದು ಪೊಲ್ದು ಕರ್ನಾಟಕ ಬೈದಿಂದ ಸೊ ನಂಗೆ ಕೊಂಚ ಮೂಲೊಂದು ಜನ ತಿಕ್ಕೇರಿ ಪಾತ್ರ कितना पीस मार रहा है भैया कहाँ से हो आप 1 hour में 1 आवर में 50 पीस आपका गांव कहाँ है कलकत्ता कलकत्ता से कच्चा बादाम कच्चा बादाम कलकत्ता था तो बोलो ना ले रहे यहाँ बात करना अरे करता मुझे मात्रा कितने बजे तक काम रहता है नाइट थोड़ा 8 दिन रहे इसलिए 11 बजे तक काम करता हूँ। इसके बाद शिफ्ट खत्म ये क्या बना रहे आप ये हाँ। पिग रेडी पिक रेडी ಇದು ಕಾಲರ್ದ ಬಿಸಿಗೆ ಶರ್ಟ್ ಕಾಲರ್ ತುದುಪುಡು ಐಕ್ ಇಂಚ ಮೆಜರ್ಮೆಂಟ್ ಇದೆ ಒಳ್ಳೆಯರು ನಂಗೆ ತುನಗ ಖಾಲಿ ಶರ್ಟ್ಗೆ ರೇಟ್ ಕೊರ್ಪಿನಿ ದಾಯಗಿನ ತೋಜುನು ಬಟ್ ಐತ ಪಿರವುಪ್ಪುನ ಬೇಲೆ ಮಸ್ತ್ ಉಂಡು ಅದು ಕುಶಲ್ ಬಾರಿ ಶೋಪ್ ಉಂಡು ಕಲರ್ ಮಾತ ಮಲ್ತಿದ್ದೇವೆ ಯಾಕಂದ್ರೆ ರಬ್ಬರ್ ಬ್ಯಾಂಡ್ ಮಾಡ್ದಿರ ಬಕ್ಕ ಮುಲ್ತ ಒಂದು ಇಲೆಕ್ಟ್ರಿಕ್ಲ ಮಾಡ್ದಿರಾರೆ ಭಯ ಅಪ್ಕ ನಾಮ್ अमीर ಅಮೀರ್ ಇದೆ ಕಲ್ಕತ್ತಾದಾರೆ ಮಾರ್ನಿಂಗ್ ಶಿಫ್ಟ್ ಅದು ಮತ್ತೆ ಲೇಡೀಸ್ ಮತ್ತೆ ಪೋತೇರು ಸೊ ಬೇಲೆ ಒಂದು ಅರ್ಜೆಂಟ್ ಉಂಡು ಅಂಚಾದು ಮತ್ತು ಜೆಂಟ್ಸ್ ಬೇಲೆ ಮಲ್ತೊಂದಲ್ಲೇರು ಸೊ ಪ್ರೀತಿ ಮುಲ್ತ ಸೂಪರ್ವೈಸರ್ ಫ್ಯಾಕ್ಟ್ರಿದ ಇನ್ಚಾರ್ಜ್ಗೆ ಸೂಪರ್ವೈಸರ್ ಇನ್ಚಾರ್ಜ ಅದು ಚಡ್ಡಿ ಮಾತ್ರ ಕಲರ್ದು ಉಂಡು ಮಧು ಹಾಂ ಒಳ್ಳೆಯದು ಅದು ಬುಧಾರೆ ಹಾಂ ಶೇಖರ್ ನಿಂತಾರೆ ಸೂಪರ್ವೈಸರ್ ಆರು ಪೇರು ಸೊ ಮುಲ್ ನೆಕ್ಸ್ಟ್ ದಿಕ್ಕು ನಂಗೆ ಫ್ಯಾಕ್ಟ್ರಿದ ಕೋಆರ್ಡಿನೇಟರ್ ಅಶೋಕ್ ಬಂದು ಅಶೋಕ್ ಅಣ್ಣ ನಮಸ್ತೆ ಎಷ್ಟು ಟೈಮ್ ಇಂದಿದ್ದೀರಾ ಇಲ್ಲಿ ನಾನು ಹಾಂ ಇನ್ನು ಕಂಪ್ಲೀಟ್ 5ನೇ ತಿಂಗಳು 5ನೇ ತಿಂಗಳ ಮೊದಲು ಬೇರೆದಲ್ಲಿದ ಬಿಜಾಪುರ ಬಿಜಾಪುರ ಓಕೆ ಇಲ್ಲಿ ನಿಮ್ಗೆ ಏನೆಲ್ಲ ಇರ್ತದೆ ವರ್ಕ್ ಅಲ್ಲಿ ನೋಡ್ಕೊಳ್ಳಿಕ್ಕೆ ಏನೇನು ಮಾಡ್ತೀಯ ಅಂತ ಏನೇನು ಮಾಡ್ತೀರಾ ಹಾಂ ಎಲ್ಲ ಕೆಲಸ ಮಾಡ್ತೀನಿ ಆಲ್ರೌಂಡರ್ ಕೋಆರ್ಡಿನೇಟರ್ ಸೊ ಯಾಕಡೆ ನಾನು ಬಂದಾಗ ಐರನ್ ಮಲ್ ತೊಂದಿತ್ತೇರಿ ಮೇರೆ ಸೊ ಮುಲ್ಪದಲ್ಲಿ ಪ್ರೋಸೆಸ್ ಮುಲ್ಪಾಡು ಸ್ಟಾರ್ಟ್ ಹಾಕೊಂಡು ಎಂಡ್ ಹಿಡ್ದು ಫಸ್ಟ್ ಕಟ್ಟಿಂಗ್ ಹಾಕೊಂಡು ಕಟ್ಟಿಂಗ್ ಆಗಿ ಬೊಕ್ಕ ಪ್ರೊಸೆಸ್ ಮಸ್ತ್ ಉಂಟು ಎಂಕೆಲ್ಲ ಗೊತ್ತಿದೆ ಬಟ್ ಮುಖ ಕೇನ್ ದಾದ ಮತ್ತು ಪ್ರೊಸೆಸ್ ಹಾಕೊಂಡು ಸೊ ಎಂಕಲು ಕುಡ್ಲಾಡ್ ತುದುಪ್ಪಾರು ಬಟ್ ಮ್ಯಾಕ್ಸಿಮಮ್ ಗಾರ್ಮೆಂಟ್ಸ್ ಉಪ್ಪುನು ಬ್ಯಾಂಗ್ಳೂರ್ಡೆ ಚಡ್ಡಿದ ಎಲಾಸ್ಟಿಕ್ ತಗೋಲಿ ಐತೈತೆ ಮೊಲ್ಲ ಉಂಡು ಸೊ ಎಲಾಸ್ಟಿಕ್ ಲೈನ್ ಐಪುನ ಮೇರೆ ಎಲ್ಲೋ ಎಕ್ಸೆಲ್ ಎಂದು ಸ್ಮಾಲ್ ಮೀಡಿಯಮ್ ಲಾರ್ಜ್ ಎಕ್ಸೆಲ್ ಎನ್ನ ಸೈಜ್ ಇದು 2XL ಮೆಜರ್ಮೆಂಟ್ ತೋಚ್ಪೌಜಿ ಬೊಕ್ಕ ಬೊಚ್ಚಿ ಮುಲ್ಪಡ್ದು ಇಡ್ಡೆ ಮುಟ ಬರ್ಕೊಂಡು ಒಯ್ತದ ಎಂಚ ಮಲ್ಪಡ್ದು ಗೊತ್ತಜ್ಜಿ ಸೊ ಮೀಡಿಯಮ್ ಅಡೆಗೆ ಬರ್ತದೆ ವೈಪರ್ದ ಅಲ್ಲೈತೆ ಅಲ್ಪನೆ ಕಟ್ ಮಲ್ತದೆ ರೈಟ್ ಒಂಜಿ ಮಾರ್ಕ್ಲ ಪಾಡ್ದೇರು ಸೊ ನೆಕ್ಸ್ಟ್ ಅದನ್ನು ಸ್ಟಿಚ್ ಮಲ್ಪನೆ ಅಂದ ಐತೆ ಮಿತ್ತ ಮಾರ್ಕ್ಲ ಪಾಡ್ದೇರು ಸೊ ನೆಕ್ಸ್ಟ್ ಸ್ಟಿಚ್ ಮಲ್ಪನಾಕ್ಲಿಗೆ ಈಸಿ ಹಾಕೊಂಡವು ಈ ಜನ ಎಲ್ಲೇ ಚಡ್ಡಿದಾಗಿ ಮಲ್ಲ ಚಡ್ಡಿ ತಿಕ್ಕೊಂಡು ಮಲ್ಲ ಚಡ್ಡಿದಾಗಿ ಎಲ್ಲೇ ಚಡ್ಡಿ ತಿಕ್ಕೊಂಡು ಸೊ ಇದು ಚಡ್ಡಿದ ಫ್ಲೈ ಕವರ್ಗೆ ಅವು ಓಲ್ ಬರ್ಕೊಂಡು ಎಂಕೆಲ್ಲ ಗೊತ್ತುಜ್ಜಿ ಜಿಪ್ ದಲ್ಪ ಬರ್ಕೊಂಡು ಚಡ್ಡಿಗೆ ಜಿಪ್ ಇಜ್ಜಿ ಅಂಡ್ ಆ ಜಿಪ್ ಜಾಗದ ಬರ್ಕು ಸೊ ಸದ್ಯಕ್ಕೆ ಜಿಪ್ಪಿಜ್ಜಿಗೆ ಜಾಗಡ್ ಬರ್ಕೊಂಡು ಬೇಲೆ ಮಾತ್ರ ಫಾಸ್ಟ್ ಉಂಟು ನೂಲೆಂಚ ಪಾಡ್ವೇರು ತೂವಲಿ ಓವರ್ಲಾಕಿಂದ ಮಿಷಿನ್ ಸ್ಯಾಂಪಲ್ ರೆಡಿ ಆಗುತ್ತೆ ಚಡ್ಡಿದ ಸ್ಯಾಂಪಲ್ ಇಂಚ ಉಂಟು ಮಲ್ಲ ಚಡ್ಡಿ ಆಯ್ತಲ್ಲ ನೂಲ್ ಬರ್ಪುಂಡು ಕಟ್ಟಾರ ವೈಟ್ ಕಟ್ಟಾರ ಎಲಾಸ್ಟಿಕ್ ಬರ್ಪುಂಡು ಬೊಕ್ಕ ನೂಲ ಬರ್ಪುಂಡು ಒಂದು ಓ ಬ್ರ್ಯಾಂಡ್ ಬಾಕ್ಸರ್ ಓ ಬ್ರ್ಯಾಂಡ್ದ ಒಂದುಂಡು ಬಟ್ ಆ ಬ್ರ್ಯಾಂಡ್ ಎಲ್ ಸೈಜ್ ಚಡ್ಡಿ ಈತ್ ಮಲ್ಲ ಬರ್ಪುಂಡು ಪ್ರೀತಿಗೂ ಇದು ಮೋಸ್ಟ್ಲಿ ಎಕ್ಸ್ಪೋರ್ಟ್ ಆಪಿನ ಕ್ವಾಲಿಟಿ ಅದು ಉಪ್ಪುಡು ಸೈಜ್ ಮಲ್ಲ ಉಂಡು ಇಂಡಿಯಾದಕ್ಲೆಗೆ ಆ ಒಂದವು ಎಲ್ಲಿ ಸೊ ಪ್ರೀತಿ ನಾ ಫ್ಯಾಕ್ಟ್ರಿ ರೀತಿ ನಾನು ಇಲ್ಲಾಗ ಪಿದೋಡೋನಿಲ್ಲ ಆಮೇಲೆ ದಿಕ್ಷಿಲ ಬೈದೆಗೆ
ಸೊ ಬಯ್ಯ ಕುಲ್ಲರ್ ಪೋಡು ಇದು ಶರ್ಟ್ ರೆಡಿ ಆತಜಿ ನನ್ನ ಕಾಲರ್ ಕುಲ್ಲರ್ ಉಂಡು ಕಾಲರ್ ಸೊ ಕೆಲವು ಬೇಲೆ ಉಂಟು ನೆಟ್ ನಲ್ಲ ಎಡ್ಡ ಬ್ರ್ಯಾಂಡ್ದ ಶರ್ಟ್ಲ ಮಾತ್ರ ಐನ್ ಕಲರ್ ಉಂಟು ಐನ್ ಕಲರ್ ಉಂಡು ಒಂಜಿ ಮೂಲುಂಡು ಬೊಕ್ಕ ಒಂಜಿ ಅಲ್ಪ ಉಂಡು ಒಂಥರ ಕಲರ್ ಬೊಕ್ಕ ನನೊಂಜಿ ಅಲ್ಪ ಬೊಕ್ಕೊಂಜಿ ವೈಟ್ ಉಂಡು ಕೆಲವು ಕಲರ್ದುಂಡು ಸೊ ಒಂಜಿ ಮಿಷಿನ್ ಜಸ್ಟ್ ಒಂಜಿ ಫ್ಯಾಕ್ಟ್ರಿ ಜಸ್ಟ್ ಎಕ್ಸ್ಪೀರಿಯನ್ಸ್ ತಿಕ್ಕಣತ ಎಂಚ ಸ್ಟಿಚಿಂಗ್ ಹಾಕೊಂಡು ಅದೇ ಮಾರ್ನಿಂಗ್ ಟೈಮ್ ಇಡ ಬೈದೋಡು ಮಾರ್ನಿಂಗ್ ಟೈಮ್ ಬರ್ರೆ ಟೈಮ್ ತಿಕ್ಕಜಿ ಮಿಷಿನ್ ಉಣ್ಣದು ಗೊತ್ತಿದೆ ಸೊ ಪ್ರೀತುರಾಗ ಹೆಂಗ ಪ್ರೀತು ಇಂದು ಮಿಷಿನ್ ಸಿಂಗಲ್ ನೀಡ್ಲು ಬಂದ್ಪೇರು ಓಕೆ ಇದಕ್ಕೆ ಇರೆಗ್ ಒಂಜಿ 15 to 22K ಅರೌಂಡ್ ಇರೆ ಕಾಸ್ಟ್ ಆಗ್ತದೆ ಓಕೆ ಒಂದು ಆಟೋಮೆಟಿಕ್ ಪಂಡ ಇರೆಗ್ ಸೆಲ್ಫ್ ಕಟಿಂಗ್ ಟ್ರಿಮ್ಮಿಂಗ್ ಬರ್ಬೋದು ಉದ್ದೇಶ ಇರೆಗ್ ಹೈಟೆಕ್ ತಿಕ್ಕೊಂಡು ವಿತ್ ಕಟಿಂಗ್ ಬರ್ಬೋದು ಅವು ಅಂಡ ಇರೆಗ್ 20+ ಆಗ್ಬೋದು ಪ್ಲಸ್ ಇರೆಗ್ ಸ್ಪೆಷಲ್ ಮಿಷಿನ್ ಇದು ಖಾಲಿ ಸ್ಟಿಚಿಂಗ್ ಮಾತ್ರ ನಾರ್ಮಲ್ ಮಿಷಿನ್ ಒಂದು ಸ್ಟಿಚ್ ವರ್ಕ್ ಮಾಡುತ್ತೆ ಓಕೆ ಒಂಜಿ ಸ್ಟಿಚ್ದ ನೆಟ್ ಆಪುಣ್ಗೆ ಇಂಚಿನ ಡಬಲ್ ನೀಡ್ಲು ಬರ್ಬೋದು ರೆಡ್ ಸ್ಟಿಚ್ ಓಕೆ ರೆಡ್ ಡಬಲ್ ಸ್ಟಿಚ್ದ ಓಕೆ ಪೂರ ಸೂಪರ್ ಮಿಷಿನ್ಸ್ ಬಂದ್ಪೇರು ಸೂಪರ್ ಮಿಷಿನ್ಸ್ ಒಂದು ಅಂಚಿನ ಸೂಪರ್ ಮಿಷಿನ್ ಸ್ಪೀಡ್ ಆಫ್ ಮಾಡಿ ಓಕೆ ಒಂದು ಇರೆಗ್ 1 ಲಕ್ಷ ಅರೌಂಡ್ ಕಾಸ್ಟ್ ಇದು ಮೂಜಿ ಸ್ಟಿಚ್ ಬರೋದು ಮೂಜಿ ಸ್ಟಿಚ್ ಆಗ್ತದೆ ಇರೆಗ್ ಕ್ರಿಟಿಕಲ್ ಪಾರ್ಟ್ ಸ್ಟಿಚ್ಗಳು ಅಂತ ಈ ಸ್ಟಿಚ್ ಪಾಡ್ರೆ ಈ ಮುಲ್ಪಾಡು ಒಂದೇಟೆ ಪಾಡೋಡು ಇಂಚಿನ ಸ್ಟಿಚ್ಚಿನ ಇಂದೇಟೆ ಪಾಡೋಡು ಅಪ್ಪ ಇಂದು ಸ್ಟಿಚ್ ಕರೆಕ್ಟ್ ತೋಜೊಂದಪ್ಪ ಅಂದು ಇಂದು ತಗೊಳ್ಳಿ ಶರ್ಟ್ದ ಬರೀಟ್ ಬರ್ಕೊಂಡು ರೆಡ್ ಸ್ಟಿಚ್ ಸ್ಪೀಡ್ ಅಪ್ಪ ಸ್ಪೀಡ್ ಆಫ್ ಒಂದು ಅವು ಎಂಕಲ ಗೊತ್ತಿದೆ ಬಟ್ ಎಂಕ್ಲಲ್ತ ಟೈಲರ್ ದಾದ ಮಲ್ಪೇರ್ ಪಂಡ ರೆಡ್ ಸಲ ಮಿಷಿನ್ ತಿರ್ಗಾವೇರು ಇನ್ನೇಟ ಒಂಜೇ ಇನ್ನೇಟ ಹಾಕೊಂಡು ಬಟ್ ನೀಡಲ್ಲೇ ಅದನ್ನು ಒಪ್ಪುಡು ಬಟ್ ಮಿಷಿನ್ ಸೊ ಇದು 1 lakh ಇದು ಮತ್ತೆ ಮೂಲೆ ನನಗೆ ಫ್ಯಾಕ್ಟ್ರಿ ಇಂಚಿನ ಸ್ಪೆಷಲ್ ಮಿಷಿನ್ ಒಂಜಿ ನಾಲೆ ಇನ್ನೊಂದು ಇಂಚಿನ ನಾಳೆ ಸ್ಪೆಷಲ್ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಮಾತ್ರ ಬಟ್ ಜಿಗ್ಜಾಗ್ ಉಂಡು ಬೊಕ್ಕ ಅದಾದ ಬಂಡ ಕೆಲವು ನಮ್ಮದ ಮಿಷಿನ್ ಉಂಡು ಡಬಲ್ ನೀಟ್ದ ಉಂಡು ಇನ್ನೆಟ್ಟು ತೂವಲಿ ಇನ್ನೆಟ್ಟು ಒಂಜಿ ರೆಡ್ ಮೂಜಿನಲ್ಲ ಐನು ಇನ್ನುಂಡು ನೂಲು ಪಾಡೋಣ ಜಿಗ್ಜಾಗ್ ಹಾಪುಣ್ಗೆ ನೆಟ್ಟು ಸ್ಪೆಷಲ್ ಕೆಲವು ಮಿಷಿನ್ ಉಂಡು ಮೂಲು ಸೊ ನಮ್ಮ ಇತ್ತೆ ಇಲ್ಲಾಗ ಬಿದ್ದಾಡು ಅದೇ ಪಂಡ ದೀಕ್ಷಿಣಕ್ಕೂ ಆಲ್ರೆಡಿ ಬೈದಾರ ಅಂದು ಅಕ್ಲೆ ಒಂಜಿ ಸ್ವಲ್ಪ ಗೊತ್ತು ಜಾಕಲು ಬರ್ಬೇರು ಆಲ್ರೆಡಿ ಇಲ್ಲಾಗ ಸೊ ನಮ್ಮಲ್ಲ ಮುಲ್ಪಡ ಬಿದ್ದಾಡು ಅದೇ ಪಂಡ 4 kilometers ತುಪ್ಪುನು ಬಟ್ ಫೋನಾಗ 16 kilometers ಅದು ಪೋಡು ಸೊ ಈ ಬ್ಲಾಗ್ ನೀಡಾಗ ಏನು ಮಾಡ್ತಂದ್ರೆ ಟೇಕ್ ಕೇರ್ ಬೈ ಸಿಯಾ